ರಾಜ ಗುಲಿಗ ಕೊಂಡಾಣದ ಸಾಯಿಬಾಬಾ ಮಂದಿರಡು ಪತ್ತಪ್ಪೆ ಜೋಕುಲುಪುರ ಒತ್ತಟ್ಟಾವುದು ಶ್ರದ್ಧಾ ಭಕ್ತಿರುಪುರ ಕೊಡ್ತನ ಸೇವೆ ಇನ್ಪುರ ಸಂತೋಷ ಸ್ವೀಕಾರ ಮಂತೊಲ್ಲ ಸಂಸಾರದ ಕಲಿಪುರ ತೆರಿದ ತೆರಿಂದ ನ್ಯಾಯ ತಪ್ಪು ತಾಂಗತ್ರ ಮದಿಪರೊಂಜಿ ರಾಜ್ಯವನ್ನು ನೊಡಿಯರ ದೇವೇಲಕ್ಕಂತ ಸತ್ಯಯುಳ್ಳ ಗ್ರಾಮಡು ಗ್ರಾಮ ದೇವಿರಮಲ್ಲ ಗ್ರಾಮಡು ಗ್ರಾಮ ದೈವ ಲಂಚಿತುವಲ್ಲ ಉಗ್ರರು
పంట ಗ್ರಾಮಡು ಗ್ರಾಮ ದೇವರು ದುರ್ಗಾ ಪರಮೇಶ್ವರಿ ಅಮ್ಮನ ದುಂಬುದಿ ಒಂದು ಮಾಗನಿಡೆ ಮಲ್ಲ ಮಾಗನಪತಿ ದೇವಿರ್ಲ ಸೋಮನಾಥೇಶ್ವರ ದೇವಿರಿನ ದುಮ್ಮುದಿ ಒಂದು ಸಲೊಟ್ಟು ಸಾಯಿಬಾಬಾ ದೇವಿರನ ಪಾದೋಗು ತಾರೆ ತಕ್ಕ ಜಲ ತುದು ನೆಲೆ ಇಂಚಿನ ಜಲಾದಿ ಕಟ್ಟೆಡೆ ವರ್ತ್ಯಪ್ಯ ಉಲ್ಲಾದಿನ ಚಿತ್ತನು 11 ರಾಜನೇ 19 ಇಂಚಿನ ಅಪ್ಪೆ ರಾಜ ರಾಜೇಶ್ವರಿಗೆ ತರೆ ತಗ್ಗ ಒಂದು ಏಳುಗುಡಿ ಮಮ್ಮಾಯಿ ನನ್ನ ಮಂತೊಂದು ಕ್ಷೇತ್ರೊಡಿನೇ ವಜ್ರಧರ ಮನೆಟ್ಟು ವಶವಾಯಿಂಚಿನ ನಾಗಬ್ರಹ್ಮಿರ್ನ ಆಧಾರ ಕುಲ ಕುಟುಂಬದ ನಾಗಬ್ರಹ್ಮಿರ್ನ ಪಂಥ ಸ್ಥಳತ ನಾಗಬ್ರಹ್ಮಿರ್ನ ಕಟ್ಟತ್ತುನು 11 ಆ ರಾಜ್ಯ ಬುಡ್ದು ಈ ರಾಜ್ಯಗೂ ಬಣ್ಣಗ ಈ ಗ್ರಾಮಡು ಗ್ರಾಮ ದೇವಲೆನು ತರೆ ತಗ್ಗ ಒಂದು ಕ್ಷೇತ್ರೊಡಿನಿ ರಾಜ್ಯನ್ ದೇವಲೆ ನೆನವಾರಿಗೆ ಮತ್ತೊಂದು ಕ್ಷೇತ್ರೊಡಿ ನೀರು ವೇರ ಸುರುಮು ವೇರ ಶಕ್ತಿ ಧರ್ಮನು 11 ಅಪ್ಪೆ ರಕ್ತೇಶ್ವರನ ಧರ್ಮನು 11 ಅವೇ ಪ್ರಕಾರ ಈ ಪಂಚಾವರಣದ ಪುಂಜದ ಮಣ್ಣಿಡ ಆರಾಧನೆ 19 ಇಂಚಿನ ಸರ್ವ ಶಕ್ತಿನ ದುಮ್ಮುದಿ ಒಂದವೇ ಪ್ರಕಾರ ನಮ್ಮ ಬದುಕೆ ಬಂಗಾರ ಕುಲೊಪ್ಪು ಸಿಂಗಾರ ಇಂಚಿನ ಇನವುಲ್ಲ ಪುರುಷರು ಕಲಿಯುಗದ ಕಾರ್ಣಿಕ ದೇವರು ನಿಧಿ ಬಂಟೇರು ಬ್ರಹ್ಮೇರು ಬೈದೇರು ಮೂವೇರು ಕಾರ್ಣಿಕೆರ್ನ ಸುರಿಯೋದ ಪುರ್ಪನು 11 ಮಣ್ಣಗೆ ಪೋಯಿನಂಚಿನ ಪುರೈರಿ ಹಾಕ್ಲೇನು ಪುರ ದುಮ್ಮುದಿ ಒಂದು ಪುರೈರಿ ಹಾಕಲ್ ಮಂತಿ ಕಟ್ಟು ಪ್ರಕಾರವಾದಿನಿ ಮಣ್ಣಗೆ ಬಣ್ಣಗ ಈ ಮಣ್ಣಡಿನಿ ಕಾಲಾದಿ ಪೋಂಡು ವರ್ಷಾದಿ ಬತ್ತನು ವರ್ಷಾದಿ ಬಣ್ಣಗ ಕಾಲಾದ ಕಟ್ಟು ವರ್ಷಾದ ಮೆಚ್ಚಿನ ಗ್ರಾಮ ದೇವರಿಗೆ ಕೊಡಿಯೇರ್ದು ರಥೋತ್ಸವ ನಿತ್ತಂಡ ಗ್ರಾಮ ದೇವಲಿಗೆ ಪುರ ಬಲಿಯೇರ್ದು ಬಂಡಿಡು ಬಲಿ ನೇಮೋತ್ಸವ ಪನ್ನಂಚಿನ ಪೂರೈರಿ ಹಾಕಲು ಮಂತಿಂಚಿನ ಕಟ್ಲೆ ಆ ಕಟ್ಲೆ ಪ್ರಕಾರವಾದ ಇನಿತ ದಿನೊಟ್ಟಿ ಮನ್ನಡು ಕಾಲಾದಿ ಪೂರ್ಣ ವರ್ಷಾದಿ ಬತ್ತನು ವರ್ಷಾದಿ ಬಣ್ಣಗ ಕಾಲಾದ ಕಟ್ಟು ವರ್ಷಾದ ಮೆಚ್ಚಿನದಾದನ ಈ ಕೊಂಡಾನೊಡಂಜಿ ಸಾಯಿಬಾಬಾ ಮಂದಿರಡು ಅಧಿಕಾರಡು ಮೆರಗು ಬತ್ತನಂಚಿನ ಒಂಜಿ ಮಾಮಲ್ಲ ಅಬ್ಬಾರ ಪುರುಷೆ ದೈವರಾಜಗುಳಿಗೆ ನಾರಾಯಣ ದೇವರಗನ್ ಪಟ್ಟಣ ಕಾಲಾದಿದ ಕಟ್ಟು ವರ್ಷಾದ ಮೆಚ್ಚಿನ ஒரு வார ಬಾಲ್ಯರು ಪೊಡಬಲ್ಲಿಡು ಬಲ್ಪು ಬಂಗಾರಡು ಸಿಂಗಾರ ಇಚ್ಚಿಂದಲ ಸಿರಿ ಸಿಂಗಾರ ಮನ್ಕೊಡು ಒಂಜಿಗಿಂದ ಪೇರು ಕೊರಡು ಸಾಯ್ದ ಕಂದ ಬತ್ತಡು ಪಲ್ಪಿನ ನಿರ್ಧಾರಡು ದಾದನಿ ನಿತ್ತ ದಿನುಟಿ ಕೊಂಡಾನದ ಮಣ್ಣಡು ಸಾಯಿಬಾಬಾ ಮಂದಿರಡು ಗ್ರಾಮದ ಪತ್ತಪ್ಪೆ ಜೋಕುಲು ಒತ್ತಟ್ಟ ಒಂದು ಪತ್ತೆ ತಲುಪು ಬತ್ತು ದಿನಿತ್ತ ದಿನುಡು ದಿನಮಾನ ಮನ್ಪಾದ ಪವಿತ್ರವಾಯಿನಂಚಿರೊಂಜಿ ಸೂರ್ಯಾಸ್ತಮ ಗೋಧೋಲಿ ಮುರ್ತೊಡು ನಿನ್ನ ನಟದ ಮಾನೆಲ್ಲೆ ಪುಡಾದ ಬೂಜಿ ತಕ್ಕನ ಔಷಧೆಣ್ಣೆನ್ನು ಕೊರ್ತು ಜಲ ಶುದ್ಧ ಮನ್ಪಾದ ಈ ಕೊಟ್ಟು ಪತ್ತಪ್ಪೆ ಜೋಕುಲು ಎಂಗುಲು ಒತ್ತಟ್ಟ ಒಂದು ಪತ್ತೆ ಸಲುಪು ಪತ್ತು ದಾರಿ ಪತ್ತೆ ಅಜ್ಞಾನ ಮಂತ ನೀರು ಪತ್ಯ ನೆಲೆ ಮಂತ ಭೂಪತ್ಯ ಪೂರ್ಣಕಲ ತಿಂಜಾವನು ಕೊಡ್ತು ಮಾಯಗಾರ ಪೂರ್ಣಕಲ ತಿಂಜಾವನು ಕೊಡ್ತು ನಿನ್ನ ಜಪ್ಪಡಾಯಿ ಬಾಲ್ಬಂಡಾರ ಕೊರ್ಪಾಯಿನ ಬಡಿಯರಿ ಕೊರ್ಪಾಯಿ ಎಣ್ಣೆ ಮಿಪ್ಪಾಯಿ ಜಲದ ಪಂಪಾಯಿ ಬೀರ ಕೋಪಾಯಿ ಗಗ್ಗರ ಅನೇಕ ತರದ ಹೆಚ್ಚಿ ಕಮ್ಮಿ ಕೊಂದು ಕೊರತೆ ಏರು ಬೇರು ವಿಚಾಮೃತ ಪಿತ್ತಿನ ಮಿತ್ತು ಸ್ವಾಮಿನ ಚಿತ್ತುಲ ತಿತ್ತು ಭೂಮಿ ತಾಯ್ತುಲ ಗ್ರಾಮಡು ಗ್ರಾಮದೇವನ ಪಾದಪತ್ತಲ ಗ್ರಾಮಡು ಗ್ರಾಮದೈವನ ಕರ್ತಾಲದ ಪುರ್ಪಗು ತಾರೆ ತಕ್ಕಲ ನಮ್ಮಿಂಚಿರಂಜಿ ಬಡ ಗ್ರಾಮಸ್ಥರ ಭಕ್ತಿ ತಚ್ಚಿತುಲ ಯಾರ್ಪಣ್ಣ ಪಾರತ್ತನ್ನ ಪುರ ಇಡಿಯಾಕ ಬಂಡಿ ಪಾರಿಮತ್ತಲ ಮಿತ್ತ ಮೇಲ ಕತ್ತಲ ಕಣಮಿ ಇಬ್ರಾಹಿಮಣ್ಣ ಪಾರಿಮತ್ತಲ ಗಣಪತಿ ಬಡವಣ್ಣ ಪಾರಿಮತ್ತಲ ಎಲ್ಲಪ್ಪ ಗೌಡ ಮಲ್ಲಪ್ಪ ಗೌಡಣ್ಣ ಪಾರಿಮತ್ತಲ ಕೊಲ್ಲೂರು ಮುಖಾಮಿ ಕೆಲವಡ ಬಾಡಿಗೆ ಮತ್ತಲ್ಲ ಮಾರ್ಗ ಕೆಟ್ಟಬಾದವಿ ನನ್ನ ಮತ್ತಲ್ಲ ಸತಿವಿತ್ತುಂಡು ಭಗವತ್ಯನನ್ನು ಧರ್ಮನು ಬತ್ತಲ್ಲ ಬೋರಮ್ಮ ಪುತ್ರಳೆ ಮಾರಕ್ಕೆ ನಾಗಬ್ರಹ್ಮನ ಧರ್ಮನು ಬತ್ತಲ್ಲ ನಮ್ಮಿ ಸಂತ ಅಡಿದಿಯ ಕತ್ತವರನ್ನು ಪಾರಿಮತ್ತಲ್ಲ ಆಕಾಶ ಬಿಡ್ಲ ಭೂಮಿ ಬಿಡ್ಲ ಪಡೆಕಲ್ಲು ಬಿಡ್ಲ ಪತ್ತರ ಮದಿ ಬಿಡ್ಲ ಪತಿ ಬುಡ್ಲ ಪತ್ತಾದಿ